ದಕ್ಷಿಣ ಕನ್ನಡ ಜಿಲ್ಲದ ಜನಕುಲ್ನ ಭಾವನೆಡು ಬಂದಿಯಾಯಿನ ಜಿಲ್ಲದ ಅಧಿದೇವತೆ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಲ್ಯದ ಆಜಿ ಯಕ್ಷಗಾನದ ಮೇಳಲು ತಿರುಗಾಟ ಮಲ್ಪರ ಸುರುಮಲ್ತದರ ದೇವಲ್ಯದ ಆಜಿ ಮೇಳಲು ಸೋಮಾರದಾನಿ ಯಾತ್ರೆ ಸುರುಮಲ್ತದ ನನ್ನ 157 ದಿನದ ಕಾಲ ಕಟೀಲು ಮೇಳಲು ಯಕ್ಷಗಾನ ಪ್ರದರ್ಶನ ಕೊರಿಯರೆ ಉಂಡು ಮೇಳಲು ತಿರುಗಾಟ ಮಲ್ಪಿನ ನಿಲೆಟ್ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಲ್ಯಡ ಸಂಪ್ರದಾಯದಂಚನೆ ಗೆಜ್ಜೆ ಪೂಜೆ ನಡತಂಡ ದೇವಲ್ಯದ ವಟಾರುಡು ಆಜಿ ರಂಗಸ್ಥಳಡ್ ಆಜಿ ಮೇಳದ ಕಲಾವಿದರು ಒಂಜೆ ಪೊರ್ತುಡು ರಂಗ ಪ್ರವೇಶ ಮಲ್ತದ ಬೊಕ್ಕ ಪಾಂಡೇಶ್ವ ಮೀದ ಪ್ರಸಂಗನ ಪ್ರದರ್ಶನ ಮಲ್ತದರು ತಿರ್ಗಾಟದ ಸುರುಟು ಶ್ರೀದೇವಿ ಸಮ್ಮುಖಡ್ ಕಲಾವಿದರಿಗೆ ಗೆಜ್ಜೆ ಕಟ್ಟದ ನಲ್ತದರು ಐಬುಕ್ಕ ಕಲಾವಿದರು ದೇವಲ್ಯದ ಜಾಗಿಡುಪ್ಪುನ ಆಜಿ ರಂಗಸ್ಥಳಡ್ ಆಟ ನಲ್ತದರು ನವೆಂಬರ್ 29 ಸುರುವಾಯಿನ ಕಟೀಲು ಯಕ್ಷಗಾನ ಮೇಳದ ಪ್ರದರ್ಶನ ಮೇ 25 ಮುಟ್ಟ ಪಂಡ 157 ದಿನದ ಕಾಲ ಪ್ರದರ್ಶನ ಮಲ್ತದ ವರ್ಷದ ತಿರುಗಾಟ ಮುಗಿಪೆರವುಂಡು.